ಐಕೋಸ್ಕರ ಚೂರು ಚೂರು ಮಂತ್ರೆ ಈತ ಲೆಕ್ಕಣಿ ತುಲೆ ಮಾತು ತುಲೆ ಗಾಯ್ಸ್ ಪೂರ ಕಣಿಕ್ ರೆಡಿ ಒಂದೊಂದು ಕಣಿದಿಯಾರೆ ಫ್ರೂಟ್ಸ್ ಪೂರ. ತುಲೆ ಮಾತೆಗಳ ರೇಟ್ ಜಾಸ್ತಿ ಆಯ್ತು ಒಂಜೊಂಜಿ. Hi guys, welcome back to my YouTube channel. ಬುಕ ಮಾತ ಎಂಚೊಲ್ಲರು ಅಂಚನೆ ಮಾತೆರೆಗ್ಲ ಹ್ಯಾಪಿ ವಿಶು. ಇನಿ ಪೂರ ವಿಶು ತರೆ ಗಮ್ಮತ್ತು. ಇವಾಗ ಅಂಚನೆ ಬೇಗ ಲಕ್ಕದಿಲ್ಲ, ಪೂರ ಕ್ಲೀನ್ ಮಂತದು, ದೇವರೆ ಕನಿ ಪೂರ ದೀದು, ಕೈ ಪೂರ ಮುಗಿದಾಡು, ಪೂಜೆ ಪೂರ ಆಡು ದೇವರನ್ನ. ನನ್ನ ಅಂತಿತ್ತೆ ಅಡಿಗೆ ಮನ್ಪೆರೆ ಮಾತ್ರ ಬಾಕಿ. ಇನ್ನು ತರಕಾರಿ ತಂಚದ್ದು ಜಾಸ್ತಿ ಅಲ್ಲ ಮನ್ಪುಚು. ತರಕಾರಿ ರಡ್ಡು ಮೂಜಿ ಬಾಕಿ, ಪಲ್ಯ, ಸಾಂಬಾರು, ಪಾಯಸ ಆತೆ. ಜಾಸ್ತಿ ತರಕಾರಿ ಬಂದ್ರೆ ವೇಸ್ಟ್ ಆಗ್ಬಿಡು ಕೊಂತಂತೆ. ಬುಕ್ಕ ಇದು ಬುಕ್ಕ ತಗೊಂಡು ಎಲ್ಲ ಎಲ್ಲ ನಾನ್ ವೆಜ್ ಅದಂಚದೆಲ್ಲ ಗಮ್ಮತ್ತು. ಇನ್ಯಾತಿಜ್ಜಿ ಅಂಚಿತ್ತೆ ಎಂಕ್ಲೆಗ್ ಬೇಲೆ ಉಂಡು, ನನ್ನ ಪೋಯ್ತು ನಿಗಲ ಬೆಲಿ ಮನ್ಪೆರೆ. ಬಿಸುಕು ಮಾಪ್ತ ತರಕಾರಿ ಉಂಡು ಅಂತ ಫ್ರಿಜ್ ಉಂಡು, ಅವೇನು ಮನ್ಪೊಡು. ಬೊಕ ಪಾಯಸಗ್ ಸೇರ್ಮೆ ಪೇರು ಚೂರೆ ಪಾಯಸ ಬುಕ್ಕ ರೆಡಿ ಮನ್ಪುಗ. ಫಸ್ಟ್ ಬೇಲೆ ಉಂಟು ನಮ್ಮ ನೀರು ಒಂದು ಬೇಗ ಬೇಕು ಬೇಲೆ ಈತೆ ಬುಕ್ಕ ಮಾಡೋದು. ಬುಕ್ಕ ತರ ನೀರು ಪಾಡು ತರಕಾರಿ ಮೂರ ಬೈ. ಪದೆಂಗಿ ಪಾಡ್ನ ಪದೆಂಗಿ. ಅದಕ್ಕೆ ನೀರು ಪಾಪಿಲ್ಲ ಅವು ಇವತ್ತ ಪ್ಯಾಕೆಟ್ ಅತ್ತ ಆಯ್ತಾ 3 ರೂಪಾಯಿ. ಒಂದು ಒಂಜಿ ಅವು ಪ್ಯಾಕೆಟ್ ಒಂಜುಪ್ಪ ತಲೆ ರಡ್ಡು ಒಂದು ಒಂದು ಪೊರೈತ ಮೂರ ಪೊಯ್ ಮೂರದು ಬರ್ಕ. ಪಲ್ಯಾಗ ಪಲ್ಯಾಗ ಪೀರ ಯಾವು ಇತ್ಯಾವು ಈತ ಧಾರಾಳ ಯಾವು ಬೇತದ ಪಾಯಸ ಬೀಟ್ರೋ ಒಂದು ಬೀಟ್ರೋಟ್ಗೆ ಪಲ್ಯ ಮಂತ್ರ ಈತ ಫಸ್ಟ್. 20 ರೂಪಾಯಿ ತಿಕ್ಕಡು ಕಾರ್ ಬರ್ತಾರೆ ಈಗ. ಸೊನ್ನೆ ತಿಕ್ಕಡೆ ದುಂಬು ಪುರ ದೊಡ್ಡ ಕಾರ್ ಪುರ ಪತ್ರ 100 ರೂಪಾಯಿ ಪುರ ಕೊರೊಂತೀರಿ. ಇತ್ತೆ ಇಜ್ಜಾರೆಡ ಇತ್ತೆ ನಮ್ಮನೆಯರೇ ಕೊರೊಡು. ದಾಯೆ ಪಂಡ ಆಯ್ತು ದುಂಬು ಪುರ ಅಂಡ ಬೀಡಿ ಪುರ ಕಟ್ಟೊಂತಾರೆ ಅದು ಅಪಗ ಅಂಕ್ಲೆ ಕೊರೊಂತೀರಿ ತರೆಗೆ ಆಪುಜಿ ಅಂಚಾದ್. ಅದಕ್ಕೋಸ್ಕರ ಇದು ಕೊರ್ನಾಲ ನಮಗೆ ಖುಷಿ. 10 ರೂಪಾಯಿ ಕೊರ್ನಾಲ ಖುಷಿ, 5 ರೂಪಾಯಿ ಕೊರ್ನಾಲ ಖುಷಿ. ಅಂಚ ಬುಕ್ಕ ಒಂಜಿ ಮಿಸ್ ಆಂಡ್ ಮಾಮಿಜ್ಜೇರು ಮಾಮಿತ್ರ ಅರಡೆ ಕೇಂದ್ರ ಆಪುಂಡು. ಆರು ಬೈದನೇ ಇಜ್ಜೇರು ಅರಡೆ ಆಣಲ ಕೇನ್ವಾ ಪಿಚ್ಚು ಕರಿನಲ ಮಲ್ಲಿ ಅರಡೆ ಕೇನುಂಡು. ಆ ಬಾರಿ ಹುಷಾರಿಲ್ಲೇರು ಅಂಚದಿತ್ತೆ ತೂಪೇರೆ ಎನ್ನ ವೀಡಿಯೋ ತೂಪೇರೆ ಎಂಕುಲ ಗೊತ್ತುಂಡು. ಅಂಚ ನನಗೆ ಗೊತ್ತಾಗ್ಬಿಡು. ಅಂಚದಲ್ಲಿ ಇತ್ತು ಸಣ್ಣಗೆ 10 ರೂಪಾಯಿ ತಿಕ್ಕಡು. ಇತ್ತೆ ನೆಟ್ಟು ದಾದ ನೆಟ್ಟು ದಾದ ಕನೋಡು ಚಂದಿಯೋಡು ಅಂಚೇರಿ ಇತ್ತೆ ಆಂಡ ಸರಿ ನಮ್ಮ ಪೊಯ್ ಬೇಲೆಗೆ ಅಜ್ಜಾದ ತುಲೆ ಅಂಚ ಮುಲ್ಪ ಇತ್ತೆ ಎಂಕುಲು ಚೂರು ಚೂರೇ ಮನ್ಪುಣಿ. ನಾನು ಅರ್ಧ ಅರ್ಧನೇ ಮೂರು ದೀಪೆ ದಾ ಪಂಡ ಬುಕ್ ಎಲ್ಲ ಕಾಣಂಗ ಅವೇನ್ ದಪ್ಪೇರು ಅಂಚಿನ ಫಸ್ಟ್ ತಿನ್ಪದ. ಅಂಚದ ಒಂದಂತೆ ಮಂತ್ರ ಒಂದಂತೆ ಮಂತ್ರ ಮಾತ್ರ ಇದು ತಿನ್ಪೆ ಅವರಿ ಇಚ್ಚಿ. ಅದಕ್ಕೋಸ್ಕರ ಚೂರು ಚೂರು ಮಂತ್ರ. ಈತ ತರಕಾರಿ ದಾಯಕ ಇಂದುಲ ಅರ್ಧ ಯಾವ ಇಂದಾವ ಒಂದಾವ ಇಂದಂದಾವ ಅಂದಾವ ಓ ಅವಿಯಕ್ಕ ಪೂರ ನೆಟ್ಟು ನೆಟ್ಟು ತುಣಗಿ ನೋಡಿ ಹೋಗ್ಬೇಕು ಎತ್ತು ತರಕಾರಿ ಪೇರ ಅಂದ್ರೆ ಎಲ್ಲ ಹಿಂಗೆ ತುಲೆ ಪೊಸಂಗಿ ಪಾಡಿಚ್ಚ ನಮ್ಮ ಸಲ. ಓಡಿ ಎಲ್ಲ ಅಂಟ ದಾಪಂಡ ಇನ್ಯಾ ತುಂದಿಜ್ಜು ಇನ್ನೇರ್ಲೆಜ್ಜೆರ್ ಅಂಚ ಒಂತೆ ಜನ ಮನೆ ಅಮ್ಮ ಪೂರ ಇಜ್ಜೆರ್ ಅಮ್ಮ ಪೂರ ಎಲ್ಲ ರಜೆ ಎಲ್ಲ ಗಮ್ಮತ್ತು ಉಂಟು ಅದಕ್ಕೋಸ್ಕರ ಇನ್ನಿಚ್ಚಿ ದೊಡ್ಡಾಗ ಪೂರ ಎಲ್ಲ ನೈಟಿ ಬರು ದೊಡ್ಡಾಗಿತ್ತು ಕೇಳೋದಿಲ್ಲ ಇನ್ನೇಸರು ಮಂದೇರೆ ಓಡ್ ನೈಟ್ ಇದ್ದಾರೆ ಈಗ ಒಂಜಿ ನೈಟ್ ಇದು ಬಾರಿ ಎಲ್ಲಗಂತೂ ಕೊರ್ಪೇರೆ ಅದಕ್ಕೋಸ್ಕರ ಇನ್ನೊಂಜಿ ಮನ್ಪು ನಮ್ದು ಕಜಿಪುದೊಂಜಿ ಆನಾಗ ಪಿರ ಪಾಯಸ ಬರುತ್ತೆ ತೌತೆ ತೌತೆ ಇಷ್ಟ ರೇಜ್ ಮತ್ತು ಅಂಡ ಸಾಂಬಾರು ರುಚಿ ಬರೋಣ ತೌತೆ ಬೋಡೆ ತೌತೆ ಬೊಕ್ಕುಳುಗೆ ಗೊತ್ತಿಲ್ಲ ರಡ್ಡು ದಾದ ರೇಟ್ ಇತ್ತು ತರಕಾರಿಗಳೊಂದು ತರಕಾರಿ ಬೊಕ್ಕ ಕೋಡೆ ಪೂಕು ಫ್ರೂಟ್ಸ್ ಪೂರ ರೇಟೇ ರೇಟ್ ಪಂಡ ಪರ್ಬ ತಂಚಾದು ಜನ ಉಪ್ಪಡಿಗೆ ಆತ ರೇಟ್ ಗಂಜಿ ಬೇಯಿನಾಗ ಮುಟ್ಟು ಕಜ್ಜಿ ಪುದ ಅದಕ್ಕೋಸ್ಕರ. ಯಾನ್ ದುಂಬು ತರಕಾರಿ ಮಾಡೋದು ದುಂಬು ಬರ ಈ ಪಲ್ಯಗ್ ಮೂರ ಪನ್ಪೆ ನಾನು ಸಾಂಬಾರ್ಗೆ ಮೂರ್ಲೆ ಮೂರು ಅಂತೆ ಗಾಂದು ಜಾಸ್ತಿ ತರಕಾರಿ ಬರ್ರೆ ಹೆಚ್ಚಾಡುತ್ತೆ ಬೇಗ ಬೇಗ ನಿಜ ಅದು ಗುಜ್ಜೆ ಮನ್ಪೊಡಿ ಗುಜ್ಜೆ ಇಜ್ಜಿ ಗುಜ್ಜೆ ಎಲ್ಲ ದಿಕ್ಕಿಜ್ಜಿ ನಮ್ಮ ಇನಿ ಪೂರದಲ್ಲಿ ಎಣ್ಣೆ ಎಣಿಕೆ ತರಕಾರಿ ಇನ್ನು ಈ ವಡೆ ಮ್ಯಾಪ್ ಒಂದು ಪೂರ ವೆಜ್ ಒಂಜಿ ಗುಜ್ಜೆ ಅಲ್ಲಿ ಒಂದು ರೆಡ್ಡೆ ಅಂದು ಹಣದ ಅಣ್ಣ ತರಕಾರಿ ಮೇಲೆ ಬೇಗ ಆಗ್ತದೆ ಆಯ್ತು ಅಪ್ಪಣಿ ಅಕ್ಕಿ ಸೌತದಂಜ ಅಂಡೆ ಬಟಾಟೆ ಬಟಾಟೆ ಬೇಕು ನುಗ್ಗೆ ಜಡ್ಡ ಸಾಂಬಾರ್ ನುಗ್ಗೆ ಉರ್ಗೆ ಲಾಸ್ಟ್ ಕೊಡ ರೆಟ್ಟಿಲ್ಲ ಬುಕ್ಕಾಗೋದು ಉರ್ಗೊಟ್ಟಿಗಳು ಕೊಂದಿಗೆ ಸಿಗಿ ದೊಡ್ಡಗೊಂದು ಮಾ ನುಗ್ಗೆ ಮಾತ್ರ ಇದು ಬುಕೋಳ ತರಕಾರಿ ಏನು ಉಂಟು ಸರ್ ಪಲ್ಪುಡೆ ಮಾತ್ರ ಆ ರೀತಿ ಉಂಪು చేతులే ಇದು ಪದೆಂಗಿ ಪದೆಂಗಿ ಪಡ ಬುಕ್ಕ ದಾನೆ ಕಿಜ್ಜಿ ಮೀನು ಮೀನು ಅವಳು ನಕಲು ಬುಕ್ಕಾಡು ಕಲೆನ ಕಲೆನ ಉಪ್ಪೊಡಿಯೆ ರೆಡಿ ಪೂರ ಅಂಡ್ ನನಗೆ ಪಾಡ್ರೆ ಮಾತ್ರ ಬಾಕಿ ಮತ್ತೆ ಬೆಸಲೆ ಆಡ್ರ ಬೇಳೆ ಪಟ್ಟಣ ದೊಡ್ಡ ಮುಂಚೆ ಪಾಡ್ರ ಟೊಮೆಟೊ ಉದ್ದುದ್ದ ಮೂರ್ದೆ ಆಯ್ತಾ ಅಜ್ಜದವಿನ ಒಂದು ಟೊಮೆಟೊ ನೆಕ್ಕೋಡು ಪೀರೆಗೆ ಟೊಮೆಟೊ ಇತ್ತರ ಡ್ಯಾಪ್ ಅಂಚೆ ಅಂದುಲೆ ನೀರುಳ್ಳಿನ ಎಲ್ಲೇ ನೀರುಳ್ಳಿ ತೊಂದರೆ ಅವು ಎಡ್ಡೆ ಹಾಕೊಂಡು ಇಡೀ ಇಡೀ ಪಾಡ್ರೆ ಸೋಕ ಬರೋಟು ಲೆಕ್ಕ ನೀರುಳ್ಳಿನ ಮೂರುಡು ಬುಕ್ಕ ಮೂರು ಇದು ಸಪ್ರೇಟ್ ಈಗ ದೊಡ್ಡ ಸಪ್ರೇಟ್ ಈಗ ಈಗ ನಾವು ಬೇಯ್ತದೆ ಮುದ್ದೆ ಹಾಕೊಂಡು ಒಂದು ಪೂರೊಟ್ಟಿ ಬೇರೆ ಕಮ್ಮಿ ಕಣಾಯ್ತು ಪೂರ ಮಲ್ಲ ಮುದ್ದೆ ಸಾಂಬಾರು ಗತ್ತ ಐಕ್ಕೋಸ್ಕರ ಪುಳಿ ಚೂರು ಬುಕ್ಕ ಐಕ್ ಇತ್ತೇನೆ ಚೂರು ಮಂಜಲ್ ದೊಡ್ಡಿ ಆಡುಗ ಎಣ್ಣೆದು ಅನ್ನ ಎಣ್ಣೆದು ಓಪನ್ ಬಂದಿದ್ದಾರೆ ಈಗ ಹಿಡ್ದೆ ಆಡು ಯಾವ ಬೇಯ ನನ್ನ ನೀರು ಕಾದು ಬೇಯದಿಕ್ಕೆ ಹಾಂ ಅಂದು ಪಾಡ್ರಿಚಿ ಪದೆಂಗಿ ಅವರ ಪದೆಂಗಿ ಉಕ್ಕಿ ಆಂಡು ನಾನು ಇದಾಂಡು ಗಂಡು ಇತ್ತೈಕ ನನ್ನ ಮಸಾಲ ರೆಡಿ ಅನ್ಪೋಡು ರೈಟ್ ದುಂಬಿ ಅನಿತ ಪಲ್ಯ ಮಂತೆ ಪೀರೆ ಪಲ್ಯ ಮಂತು ಬುಡ್ಕ ಆಮೇಲೆ ಸೊ ಗ್ಯಾಸ್ ಮಂತದ ಬುಕ್ಕ ಈ ಮೆಟ್ ರೆಡಿ ಮಂತೆಲ್ಲ ಸರಿ ಆಪೋಡು ಮಂಪುಕ ಬೇಗ ದಿಕ್ಕೆಲ್ಲ. ಬಾರ್ದು ಕೋಡೆ ತುಲೆ ಬಾರ್ಸು ಜನ ಹುಷಾರೇ ಜನ ದಿಕ್ಕೇರಂತು ಬಾರ್ದೆ ಕೊಯ್ಯ ಮರ್ಪೆ. ಬರ್ತೆ ಬರ್ತೆ. ಪಾಯಸ ರೆಡಿ ಆവുಂಡು ಸೇಮೆ ಹೋಗ್ಪಣೆ ಪಾಯಸ ಮಾತ್ರ ಚಿನ್ನ ಮನ್ಪುಣೆ ಕಜಿಪುದ ಬರ ಇಂಕ್ ಪಾಯಸ ಕೂಡ ಮನ್ಪುಣ ಸಣ್ಣ ಮ್ಯಾಗಿ ರೆಡಿ ಆവുಂಡು ಆಯ್ತು ಡೇಟ್. ಓಕೆ, ಪೂರ ರೆಡಿ ಬಂತ ತುಲೆ ಪೂರ ರೆಡಿ ಕುದೀತೆ ಮಸಾಲೆಗೆ ಇಂಕೊಂದು ತಿಕ್ತೇನೆ. ನನ್ನ ಪಲ್ಯ ಮನ್ಪುಡು. ಗ್ಯಾಸ್ ಕಾಲಿದೆ, ರಡ್ಡೆ ಗ್ಯಾಸ್ ಇರ್ಲ ತುಲೆ, ರಡ್ಡು ಗ್ಯಾಸ್ ಇರ್ಲ ಬೇಲೆ ಅವನು ನಂಚಾಸ್ಕಾರ ಅಲ್ಲೇ ಪೂರ ರೆಡಿ ಆತಂತ ಮನ್ಪುಡು. ಬೇಗ ಬೇಗ ಅಡಿಗೆ ರೆಡಿ ಆವಡು. ಇತ್ತೆ ಒಂಚೂರು ಸಾಂಬಾರ್ಗೆ ರೆಡಿ ಮನ್ಪುಗ ಬೇಗ. ಕಡಲೆ ಬೇಳೆ ಮಾತ್ರ ಇಜ್ಜೆ, ಒಂಜಿ ಮಿಸ್ ಅನ್ನ ಉದ್ದಿನ ಬೇಳೆ ಬಾಡುಗ ಚೂರು ಸ್ಲೋ. ಒಂಚೂರು ಉಪ್ಪು ಜಾಸ್ತಿ. ಚೂರು ಚೂರು ಮಾಡಿದೆ ಯಾವ ತಕ್ಕಲು ನನ್ನ ದಾದಂಡು ದಾಸಂಬಿ ಪೂರ ಬುಕ್ಕ ಮಾಡಿ ಕೊತ್ತಂಬರಿ ಮಾಡಿ, ಕೊತ್ತಂಬರಿನೇ ಮಾಡ್ತೇನೆ. ನಾಳೆ ಮುಂಚೆ ಬಾಡೋದಲ್ಲೇ ಹೋಗ್ತದ. ಒಂಚೂರು ಬೆಚ್ಚ ಒಂಚೂರು ಅರಪ್ಪಾಡು ನೆಕ್ಕಾನ ತಾರಾಯಿ ಬುಕ್ಕ ಮಂಜಲ್ದ ಪೊಡಿ ಎಕ್ಸ್ಟ್ರಾ ಪಾಡಿ ಆಯ್ತು. ನಿನ್ನ ಪಾದ ಕಡೆ ಅಂದು ಕಂಡಿದವಾಡು ಪಲ್ಯಾಗಿತ್ತೆ ಎಣ್ಣೆ ಪೂರ ಪಾಡ್ಕ. ನೀರೋಡಿ ಕೊಂಡು ಮೇಕ. ಅವಳ್ದಿತ್ತೆ ಎಣ್ಣೆ ಪಾಡೊಂದಲ್ಲೇ ಚಾಂಡ್. ನೀರುಳ್ಳಿ ಅಡ್ಗ ಎಂತ ಕರೆಂಟು ನೀರುಳ್ಳಿ ಪೂರ ಪಾದು ಮಿಕ್ಸ್ ಮಾಡ್ತು ಫ್ರೈ ಮಾಡ್ಪುಗ. ಸೋಕ್ ಫ್ರೈ ಆವಡು ಚೂರು ಬೇಯಾಡು ಬುಕ್ಕ ಬಾಡ್ಗ. ನೆಕ್ಕಿದ ಚೂರು ಮಂಜಲ್ದ ಪೊಡಿ ಪುಲಿ ಪೂರ ಪಾಡ್ರೆ ರೆಡಿ ಆಂಡ್. ನೆತ್ತ ಚೂರು ಬೇಯಾಡು, ಚೂರು ಫ್ರೈ ಆವಡು ಐಕೋಸ್ಕರ ಪಾಡುಗ ಪೀರೆ. ಒಂದು ತಾ ಬಣ್ಣಲೆಣ್ಣೆ ಬರ್ಕೊಂಡು ನೀರು ಬಂದು ನೀರು ಬಂದು ಬೆಳಿಗ್ಗೆ ಕಾಡು ನೀರು ಪಾಡ್ದು ಇತ್ತೆ ಬೇರೆ ದಿಪ್ಪೆ ಬುಕ್ಕ ತಾರೈ ಪಾಡುಲೆ ಬುಕ್ಕ ಸಾಂಬಾರು ಪೋಯಿ ನನ್ನ ನಮ್ಮ ಅದು ಒಂದೊಂಜಿ ಬೇಯೊಂದು ಉಪ್ಪುಡು ನೈತಾಟರ ಪೋಡು. ಅವು ಚೂರು ತರಕಾರಿ ಬೇಯ್ನಿ ಉಪ್ಪು ಪಾಡಿಯರು ಒಂದು ಆಡು ರೆಡಿ ಆಂಡ್ ಕೊಂಚ ಅರೆ ಪಾಡ್ರೆ ಅರೆ ಪಾಡ್ದು ಚೂರು ಕೊದ್ದಿಯಾಡು ನನ್ನ ಒಗ್ಗರಣೆ ಕೊರ್ನ ಆಂಡ್ ಸಾಂಬಾರು ರೆಡಿ ಹಾಕೊಂಡು ರೆಡಿ ಗರ್ದು ಪೋಂಡು ಆಂಡ್ ಸಾಂಬಾರು ಆಂಡ್ ಪಲ್ಯ ಅಂಡ ಆಂಡ್ ನಾನು ಬುಕ್ಕ ಚಿನ್ನು ಪಾಯಸ ರೆಡಿ ಮಂತೊಂದುಲ್ಲ ಆತೆ. ಬುಕ್ಕ ಪಪ್ಪ ಕಾಯಿ ಬುಕ್ಕ ಆತೆ ಬುಕ್ಕನ ಓ ಆಪುಜಿ ಬೇಕಾರೆ ಚೂರು ಉಪ್ಪು ಪಾಡ್ಗ ಉಪ್ಪು ಪಾಡಿಜ್ಜಿ ಚೂರು ಪಾಡ್ಬೇಕು ಯಾನ್ ಚಪ್ಪೆನೆಂತು ಈಗ ತರಕಾರಿಗೆ ಉಪ್ಪು ಜಾಸ್ತಿ ಅಂದ ಒಂದು ಚೂರು ಉಪ್ಪು ಪಾಡ್ದು ತಿರ್ಗಾವ. ಬುಕ್ಕ ಒಂಚೂರು ತಾರೆ ಪಾಡ್ದು ಬಿಡ್ಕೊ ಬಯ್ಯಾಡು. ತಾರೆ ಪಾಡೊಂದಿಲ್ಲ, ಚೂರು ನೀರು ಜಾಸ್ತಿ ಆಯ್ತು ನಾನು ತಾರೆ ಪಾಡ್ಬೇಕು ಸರಿ ಹಾಕೊಂಡು ಆಂಡಿತ ಒಗ್ಗರಣೆ ಕೊರ್ರೆ ಇಂಕ ಅವು ಮರತು ಬೋಂಡಿತ್ತು. ಸಾಂಬಾರು ಕೊಂಚ ಒಗ್ಗರಣೆ ಕೊಡ್ದು ಬಿಡೋದು ಕಾಂಡ್ ರೆಡಿ ಸಾಂಬಾರ್ಲ ಪಲ್ಯ ಪೂರ ಎರಡು ಉಪ್ಪೆ ಕಡೆ ರೆಡಿ ಆತಡು ಸಾಂಬಾರ್ ಪಲ್ಯ. ಸಣ್ಣ ಚಿನ್ನ ಚೂರು ಎಣ್ಣೆ ಆಡ್ಲಿಕ್ಕೆ ಯಾವ ಯಾವ ದಾಸಿ ಸಾಸಿವೆ ಬೇಡ. ಕತ್ತಿರೋದು. ಚಲೋ ಒಗ್ಗರಣೆ ಇದು ಒಗ್ಗರಣೆ ಹೇಳೋದಲ್ಲ ಒಗ್ಗರಣೆಗೆ ಒಂದು ಟ್ಯಾಂಕ್. ಓ ರೊಟ್ಟಿ ರೊಟ್ಟಿ ಜೋಳ ರೊಟ್ಟಿ ರವ್ವೆ. ಸಾಂಬಾರ್ ರೆಡಿ. ಬಯ್ಯ ಕಾವಂತೆ. ಅಡಿಗೆ ಪುರಾಂಡು ಬಚ್ಚಿದ ಪೋಂಡು ನಾನು ಅಪ್ಪಲ ಕಾಯ್ಪೆರ ಮಾತ್ರ ಬೊಕ ಪಾಯಸ ಒಂಜಿ ಗೊದ್ದಿನಾಂಡು. ನನ್ನ ತಿನ್ನಕ್ಲೆ ನನ್ನ ಮನಸ್ಸು ತಿಕ್ಕು ಚೂರು ಅಷ್ಟು ಮಂದಿ ಬರ್ಪ ಮೋಣಿ ಪೂರ ದೆಕ್ಕದು. ಓಕೆ, ದಯಪಂಡು ಚೂರು ಜೋಕುಳಲ್ಲ ಚಕ್ಲೆಗಿಲ್ಲ ಅಟ್ರಂಡು ಒಣ ಸಂಜೆ ದೆಕ್ಕೆರಂಡು ಪೋಯಿತೆ ದೆಕ್ಕುದರ್ಕ ಪೂರ ರೆಡಿ ಆವೊಂದು ನಿತ್ಯ ಪಾಡ್ರೆ ತುಲೆ ಅಲ್ಪ ಜೋಕುಳು ಪೂರ ಎರ್ಕುಲು ಒಂದು ಅಪ್ಪಳ ಒಂಜಿ ಆತಿಜಿ ಪಾಯಸ ಪೂರ ಇರಂಜು ಜೋಶ್ ಪೂರ. ತುಲೆ ಮಾತೋಣ ಸುಖಲಂತೀರಿ ಉಂತ ಬಾಡ ಯಾವ ಯಾವ ಎಣ್ಣೆಗೆ ಬಾಡ್ಲೆ ಶೋಪಡೆ. ನಮ್ಮ ಪುರ ಮಾತ ಒಣಸಿದ್ದಲ್ಲಿ. ತಿನ್ಬೇಕಾ? ಪೂರ ಮಂತದಾಂಡ್ ಅಂಚನೆ ಮಾತೊಣಸ ಮಂತ್ ಪೋಯೆ ರಂಜಿ ಮಾತ ರೊಟ್ಟಿ ಕುಳ್ಳು ತಿಂಪುಂಡ ಭಾರಿ ಖುಷಿ ಅಪ್ಪಣ ಅವಳ ಇರಟ್ ತಿನ್ಪುಂಡ ಐರ್ದು ಮಲ ಖುಷಿ. ಅಂಚೆನೆ ತೊಂಜಾಂಡ್ ಬೆಚ್ಚ ನಲ್ಲ ಎಲ್ಲ ತೋಡಿಲ್ಲ ಯಾರು ಬಯ್ಯ ಕಾಲೇಜಲ್ಲಿ ಉಂಡದೆ. ಅಂಚೆನೆ ಈ ತೊಂಜಿ ಪರ್ಬದಾಂಡ್ ಖುಷಿ ಆಂಡ್. ಅಂಚೆನೆ ಈ ಲಾಗ್ ಎಂಡ್ ಮಂತದ. ನಿಕ್ಲೆಗ್ಲೆ ವಿಡಿಯೋ ಇಷ್ಟ, ಪ್ಲೀಸ್ ಸಬ್ಸ್ಕ್ರೈಬ್, ಲೈಕ್, ಶೇರ್ ಮನ್ಪ್ಲೆ. ಬಾಯ್.